ಕೊಡೆ ಚಂಡಿ ಅಪ್ಪನಿಗೆ. ದಾದ ಗುಟ್ಟು ಕೋರಡಲ್ಲ ಇಚ್ಚಿನ ಇದೆ ಬಾರಿ ಇದೆ ನಿಮ್ಮ ಅರ್ಥ. ತೀರ್ಥ ಬರ್ಲಕ್ಕ ಸ್ಪ್ರೈಟ್ ಬರೋದಿಲ್ಲ. ದಾಲ ಬಂಡೆಗೆ ಪೋಂದು ಕರ ಯಾರ ಉಂಡು ತಿನ್ಬೋದು. ಅರ್ನ ರಡ್ಡ್ ಪ್ಲೇಟ್ ಗೋಲ್ಗೊಪ್ಪ and avil milk and kebab and ವನಸ್ and. ಈ ಮಾತೆರಿಗಳ ನಮಸ್ತೆ. ಇಲ್ಲ ಇಲ್ಲ, ನೀನಿ ಅಗೇಲು ಆಟಿದ ಅಂಚಾದ ಆಂಡ್ ಇರೆಲ್ಲ ಪತ್ತೊಂದು ಮೂದ್ಬೇಕೆ ಎಕ್ಲೆಲ್ಲ ನೀ ಆಟಿದ ಅಗೇಲು. ಸೊ ಅಂಚಾದ ಇನ್ನಿತ ಕಂಪ್ಲೀಟ್ ವ್ಲಾಗ್ ಆಟಿದ ಅಗೇಲ್ದ. ಹೇರ್ ಮಾತ್ರ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ, ಅಡ್ಡ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ರೆ ಪನ್ನೊಂದು ಬಲಿ ನಿತ ಬ್ಲಾಗ್ ಶುರು ಮಾಡ್ತಿದ್ದ. ಏಪಲ ಬ್ಲಾಗ್ ಸ್ಟಾರ್ಟ್ ನಮಗೆ ಪ್ರತಿ ಸಲ ಪನ್ಪ ಇಂಕ್ಲೆಲ್ಲ ಅಮ್ಮನ ಕುಚಿನ ಅಮ್ಮ ನ್ಯಾಚುರಲ್ ಹೇರ್ ಶಾಂಪೂ ಬ್ರ್ಯಾಂಡ್ ಬ್ಲಾಗ್ ತಿಕ್ಕಿ ಬ್ಲಾಕ್ ಶೇರ್ ಮಾದೇ ಹೆಲ್ಪ್ ಆಪುಡು. ದೇಕ್ಲೆಕ್ಲೆ ಬೋರ್ಡ್ description phone number WhatsApp hi message ಮಾಡಿ ಮಾತಾ ಡೀಟೇಲ್ಸ್ ಬರ್ಬೋದು. ಬಲ್ಲದೆ ತುಲೆ ಓವರ್ ಆಕ್ಟಿಂಗ್ ಅನ್ಸಿದ. ಹ್ಮ್ ಹ್ಮ್ ಬೊಟ್ಟಿಜ್ಜಿ ಇಲ್ಲ ಇತ್ಲಕನೆ ಇಲ್ಲ ಅಂಚ ಅದು ನನ್ನ ಫ್ರೆಶ್ ಅಪ್ ಅಬ್ಬಬ್ಬಾ. ಕೊಡೆ ಚಂಡಿ ಅಪ್ಪನಿಗೆ. ಅಲ್ಲಿ ಗಾಡಿ ಬಿಡ್ಪುಣ್ಣ ಚಾರ್ದು ಬುರುವಲ್ಲ ಅಂತ. ಆ ಆ ಲಚ್ಚುಗು ಪೋಡಿಗೆ ನಮ್ಮನ ಗಾಡಿ ಕೊನತ್ತಲ್ಲ ತನ್ಪಲುಂದು. ಲಚ್ಚು, ಅಮ್ಮನ ಗಾಡಿ ಕೊನಪ್ಪು ನಿಮಗ. ಚಿನ್ನು, ಲಚ್ಚು, ಚಿನ್ನು, ಗಾಡಿ ಕೊನಪ್ಪು ನಿ ಅಮ್ಮನ. ಎಂಕು ಬೋಡತಾ ನಿನಗೆ? ಒಯ್ಪೆರ್ಲ ಜನ ಬೋಡಿ ಅಲೆಗ್ ಎಲ್ಲ ಜಾರುಂಡು. ಈ ಬೂರ್ನಲ ಮಲ್ಲೆಜ್ಜಿ ಮಾರೈತಿ. ಗಾಡಿ ಜಾಗ್ರತೆ. ಬಲ್ಲ ಜಾವಾಸ್ತೇನೆ ಖಾಲಿ ಸೈಡ್ ದಿಯರ ಬನ್ನಿ ಈ ನಮ್ಮನೆ ಬಂತಲ್ಲ. ಅಮ್ಮನವೇ ಗಾಡಿ. ಆಪೈತೆ ಅಲ್ಲಿಯ ಅಲ್ಲದಿಲ್ಲ ಸಿದೆಯದಿಲ್ಲ. ಯಬ್ಬಾ, ನಾನ್ ಎತ್ತಿಲ್ಲ ಆಯ್ತಾ? ಅದೇ ಹೇಳಿದ್ದು. ಲಚ್ಚು, ಅಮ್ಮನ ಗಾಡಿ ಕೊನೆ. ಅಮ್ಮ ಗಾಡಿ ಕೊನು ಅಮ್ಮನ. ದಾತ ಮಂಪುನಿ, ದಾತ ಮಂಪುನಿ ಏನಾ? ಹಾಯ್ ಗಾಯ್ಸ್, ನೆಕ್ಸ್ಟ್ ವ್ಲಾಗ್. ದಿನ ಕಾರ್ ಮಾಡಿ. ಮಕ್ಕಳು ಖಾಲಿ ತೀಯರೆ ಮಾತ್ರ. ಜೀವ ಉಂಟು ಅವರು ಚೋಳಿ ತೆಗೆದಿದ್ದಾರೆ. ಲಚ್ಚು, ಹಾಯ್ ಲಚ್ಚು. ಏನ್ ಚೊಲ್ಲರು? ಶೋಕೆಲ್ಲರೆ. ನಮಸ್ತೆ ಮಂಪುನೆಂಚ, ನಮಸ್ತೆ ಮಂಪುನೆಂಚ, ನಮಸ್ತೆ ನಮಸ್ತೆ. ಹ್ಮ್ ಓ ದಾತೆ ದಾತೆ. ಹ? ನಮಸ್ತೆ ಪನ್ಪುಲೆ. ಹಾಯ್. ಬೊಕ ವಿಶೇಷ? ದಾಲೆಜ್ಜ ಉಗ್ಗ ಉಂಡರೆ, ಉಗ್ಗ ಉಂಡರೆ ಕಂದಮ್ಮ. ಲಚ್ಚು, ಉಗ್ಗ ಉಂಡರೆ, ಉಗ್ಗ ಉಂಡರೆ, ಉಗ್ಗ ಉಂಡರೆ. ಇರೇನ ಪತ್ತೊಂದು ಜಾನ ಪೋಳೆ. ಇರೇನ ಪತ್ತೊಂದು ಜಾನ, ಪತ್ತೊಂದು ಜಾನ ಹಾತಿರ್ಲಿ ಬೇಬಿ. ಏನು ಲಚ್ಚ? ಈಗ ಗೊತ್ತಿಜ್ಜಾನಂದು ಲಚ್ಚುಂದು. ವಾವ್. ಅಲ್ಲಿ ಬಲ್ತದಲ್ಲ, ಅಲ್ಲಿ ಬಲ್ತದೆ. ದೈತನ್ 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 ದಯ ಆತ ಸಗ ಬರುದಿದ್ರ ಪೊಂಡಿತ್ತೆ ಬೊರ್ಚಿಗೆ. ದಯ ಲಚ್ಚು ಪಾಪ ಕೂಚಿದಿ ಚಿನ್ನು ಚಿನ್ನು ಇಲ್ಲಡಾಗಿಲಿ ಅಕ್ಲ ಜನ ಪಾತೆರು ನೀ ಇಂಡಿಯಾ ಬೊದು ನಡು ಉಂಟು ಕುಲ್ದಿ ಗುಟ್ಟು ದಾದ ಗುಟ್ಟು ನಾವು ಕೋರಡಲ್ಲ ಇಂಚಿನ ಇದೆ ಬಾರಿ ಇದೆ ನಿಮ್ಮ ಅರ್ಥ ಅವಳು ವಿಷಯ ಎನ್ನ ಹೋಗೋದನ ಮನೆ ಆಟ ಆಟ ಒಂಜಿ ಕೂಟ ಹೋಯ್ತಾ ಪಾನೇರ್ಡಿ ಅವಳು ಯಾನ್ ಒಣಸ ಇತ್ತು ಮನೆ ಕೈ ತಲೀತಾರ ಎನ್ನ ಒಂದು ಏಳು ತುಂಡು ಸರಿ ಜಾಗ ಇಜ್ಜಿ ರಪ್ಪ ಅಲ್ಲ ಬಟ್ಟಲು ಹೇಳ್ತ ಮಲ್ಲ ಹೇಳುತ್ತ ಅರ್ಧ ತಿಂದು ತುಂಡು ಹಾಲು ಎಲ್ಲೂ ಮಾತ್ರ ಹಾಲು ಉಂಬಾಳು ಎನ್ನ ಕಡೆ ವಾಯ್ಸ್ಗೆ ಉಂಬಾಳು ಉಂಬಾಳ ಪನ್ಪಿನಿ I ನಿಂಚೆ ಇಂಚ ಅಲ್ಲ ಇದಕ್ಕೇನು ಬೊಕ್ಕ ನಿಕ್ಕೆಂಚ ಅತ್ಯ ಪಿದೈಗೆ ಏನದು ನಿಕ್ಕೆಂಚಗೆ ನಾವು ಆನೆ ಬನ್ನಿ ಅದೇ ಏನೋ ವಿಷಯ ಅವರನ್ನು ಹೇಳುತ್ತಾನೆ ಏ ಪೇಪದ ಸ್ಟೋರಿ ಪೂರ ತೀರ್ಥ ಬರ್ಲಕ್ಕ ಸ್ಪ್ರೈಟ್ ಬರೋದಿಲ್ಲ ಆಂಡ್ ಮೋನೆಡು ಚೋಲಿ ಲಕ್ಕೊಂಡು ಮೋನೆಡು ಚೋಲಿ ಲಕ್ಕೊಂಡು ಅಜ್ಜರು ಮಸ್ತ್ ದಿನ ಆಯ್ ಬೊಕ್ಕ ಆಯ್ ಒಂಜಿ ಬಾಟಲ್ ಖಾಲಿ ಅಂತೆ ಸ್ಪ್ರೈಟ್ ಸಂಜು ಮಮತಕ್ಕ ವಿದಡಿಯರು ಲೇ ಮಮತಕ್ಕ ಮಮತಕ್ಕ ಓ ಮಮತಕ್ಕ ಕುಲ್ಲೆ ಬರ್ಪುಂಡಿಗೆ ಐತೇನೆ ಎಂಚ ಪರಿತ್ತೆ ಆರು ಬೋರ್ತು ಬೋರ್ತು ಬೈದಿನಗೆ ಕೋಟೆ ನಾರು ಆರು ಬಾಯ್ ಬಾಯ್ ಅರೆ ಕಡ್ಲ ಭಕ್ತಿ ಇದ್ದಾಡ ನತ್ತದನೆ ಬಾಯ್ ಬಾಯ್ ಬುಡ ಬಿಟ್ಟೆ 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 ದಕ್ಕೆಂಡು ಗುಲ್ದಾಳೆ ದಕ್ಕೆಂಡು ಅಲ್ಲಿ ಬೇತೆ ಜಾಗೇನೆ ಇಜ್ಜಿ ಅಲ್ಲ ಏ ಪೇಪದ ಸ್ಟೋರಿ ಪೂರ ಅದನ್ನು ಮುಕ್ಕಲೆಲ್ಲ ಸಮಯ 10:43. ಅಗೇಲ್ ಮಾತಾದು ಮಾತ ಪಟ್ಟಂಗ ಅಲ್ಲಿ ಪೊರ್ತಿ ಮಸಾಜ್ ಅಂತದಿಲ್ಲ ಅಲ್ಲಿ ಜಾನಕಿ ಅಂತ ಎಲ್ಲೇರು ಚಿಕ್ಕಮ್ಮ ಅಮ್ಮ ಸಂಜು ಕೀರ್ತುಲ್ಲೆ ಕೀರ್ತು ವಿಘ್ನೇಶ್ ಅನ್ನೆ ಆಯ್ ಸಚಿನ್ ಉಲ್ಲ ಅಲ್ಲಿ ಮರ್ಲಿ ಲಚ್ಚು ಗುಪದ್ರ ಅಂತ engineer engineer doctor engineer close ಮಾಡಿ ಗಂಟೆ 10:43 ಆತೆ. ಸಮಯ 10:43. ಜಾನಕಿ ಆಂಟಿ ಹಾಯ್. ಒರಿಯಾಗ್ಲೆ ನಿದ್ರೆ ಯಾರು ಪೂಜೆ ಅರ್ಧ ಕಂಡರಿ ಮಾತ್ರ ಜೊತೆ ಒಕ್ಕ ಪೂರ ಪಟ್ಟಂಗ ಆಡುದಿಲ್ಲ ಗುಲೋಂದು ಅದಾಮ ಕತೆ doctor doctor massage massage centre ಓ ಬಲ್ಲೆ ತೋಜಿ ಜಾಲಿಯ ಚಿನ್ನು ಇಲ್ಲ Ammu doctor Ammu doctor Ammu doctor doctor Ammu ಪ್ರತೀಕ್ಷಾಗೆ ಬಜಿಲಿ ಬಜಿಲಿ ಏ ವಿಘ್ನೇಶ್ವರ ಕಿಡ್ನಿಗೆ ಏನೊಂದಿಲ್ಲ ಅಲ್ಲಿ ಕಲ್ಲುಂಟು ಕಲ್ಲು. ಆ ಅರ್ನ ಕಿಡ್ನಿ ಕಲ್ಲುಂಡು ಬೊಚ್ಚಿ. ಅಂಗಡಿ. ಬೋಲಿ ಮಗ್ಗಿ. ಆಯಣ್ಯ ಬೋಲಿ ಮಗ್ಗಿ. ಇಂಚೆ ಇರು ಲಾಗಡು ಬಂಡ ಇಂಚೆ. ಡಾಕ್ಟರ್ ಇಂಜಿನಿಯರ್ ಚಪಾತಿ ಉಂತರು ಚಪಾತಿ. ಓ ಮುಗಿಂಡೆ. ಡಾಕ್ಟರ್ ಹತ್ತಿರ ಅಲ್ಲಿ. ಅಯ್ಯೋ ದೇವರೇ. ಎಂತದೇಲ ಸ್ವಲ್ಪ ನಾವು ನಂಬರ್ ಒಂದು ಗೆಸ್ ಮಾಡ್ಲಿಕ್ಕೆ, ಅವರೊಂದು ನಂಬರ್ ಇಟ್ಕೊಂಡು ನಾವು ನಂಬರ್, ನಾವು ಗೆಸ್ ಮಾಡ್ಲಿಕ್ಕೆ ಯಾವ ನಂಬರ್ ಅಂತ. ಬಂಡೆಗೆ ಕೊಲ್ಲ ಬೇತೇನೆ ಕತ್ತೆ, ಕೊಲ್ಲ ಬೇತೇನೆ ಕತ್ತೆ. ಅವು ಅವು ತರಕಾರಿ ದೆಡ್ಡ ಉಂಟು ಮಲ್ಲ ಇಲ್ಲ. ಗೊತ್ತಿಲ್ಲ ನಮಗೆ. ಎಂಚ ಎಂಚ ಆಯ್ತು, ಅದನ್ನೊಂಜಿ ಬಂಡೆ. ಮಸ್ತ್ ಚಂಗುಲ ಮಂಗುಲ ಇಂದು ಚಂಗು ಅವು ಮಂಗು. ಹಲವು ವರ್ಷಗಳ ನಂತರ ಭೇಟಿ. ಆಗ ಪಾಪ ಊಲ ಮಂಟೆಗೆ ಒಂದಿಜ್ಜಿ ನಮ್ಮ ಕೀರ್ತು ಕೊಲ್ಲ ಬೇತೇನೆ. ಜಾನಕಿ ಬೊಕ ವಿಶೇಷ ಅಲ್ಲೇ ವಿಶೇಷ ಬೇರೊಂಜಿ ಸ್ಪೆಷಲ್ ಬೇರೆ. ಎನ್ನ ಮುದ್ದಿನ ಚಿಕ್ಕಮ್ಮ, ನಿನ್ನ ಮುದ್ದಿನ ಮಾಮಿ, ಮುದ್ದಿನ ಮಾಮಿ. ಹೋಯಿನ ಸರ್ತಿ ಅನ್ನ ಬರ್ತ್ಡೇಗೆ ಬೈದಿನಿ, ಐದಕ್ಕ ಬೈಜೇರು ಅಗ್ಗಿಯಲ್ಲಿಗೆ ಪೂರ ಲೆತ್ತದ ಬೈಜೇರು. ಅಂದು ಕೇಕ್ ಬೋಡನಿ ಕೇಕ್. ಓ ಓ ಓ ಮರ್ಲ ಕೇಕ್ ಬೋಡ, ಕೇಕ್ ಬೋಡ ಉಂಡು ಬೋಡ ಕನ್ನಡ ಕನಪ ಏನ ಬರ್ತ್ರೆ ಪನ್ಪ ಕೆಳಗೆ ಲಕ್ಲೆ ಲಕ್ಲೆ ಕೇಕ್ ಉಂಡು, ಕೇಕ್ ಉಂಡು ಲಕ್ಲೆ. ಏನ ಏನ ಬರ್ತ್ರೆ ಏನ ವಿಘ್ನೇಶ್ ಅಣ್ಣ, happy birthday, happy birthday to you. ಇರ್ನಾನೆ Satya cake ಅಂದು. ಅವು ಬೇಕಂತೀನಿ ಜಾನಕಿ ಆಂಟಿ. ನನ್ನ ಬರ್ತಾರೆ. ಅಚ್ಚು ಕೊಂಜಿ ಕೊರ್ಲೆ ಅಲ್ಲೇ ಫೇವ್ರೇಟ್. ಹೆಸರಿಲ್ಲ ದೋಸೆ ಚಿತ್ರ. ಮನಸ್ಸಿಲ್ಲ ಮನಸ್ಸಿಲ್ಲ ತಿನ್ಲಿಕ್ಕೆ. ಹೊರತ ವನಸ್ಸಾಂಡು ವನಸ್ಸು ಕರ ಎರ ಅಂಡು ಫಿರ ತಿನ್ಬೋದು. ಅರ್ನ ರಡ್ಡು ಪ್ಲೇಟ್ ಗೋಲ್ಗೊಪ್ಪ and avil milk and kebab and ವನಸ್ and ಸುಕ್ಕ and ಇತ್ತೆ ವಿಡಿಯೋ ಅಂತ. ಹ್ಯಾಪಿ ಬರ್ಡೇ ಅಜ್ಜಿ ಬುಲ್ಲಿ. ಎಂಜಾಂತರಿಯಾ ದಾದೇನಿಗೆ ಪಾಡುವೆ ಫಾನು ಪಾಡು ಎಂಚಿನವು ಅಂಚಿನದ ಎಂಚಂಡಯ್ಯ ಬಾಸೆ ಜನ್ನ I ఇప్పుడు నేను బయటకు వచ్చాను బాసే జన్న ఎంచండ ಇತ್ತೆ ಅತ್ತೆ ಸಚಿನ ಬೆಂದುಡು ಬೋದಿದ್ದು ಲಜಕ್ಕೊಂಡು ಕಲರ್ ಕಲರ್ದುಂಡು. ಟೈಮ್ ಎಷ್ಟು? ಅತ್ತಂಜಿ ಅಂಡ್ ಒರಾನೆ ಸೈಲೆಂಟ್ ಅಂಡು. ಬಾಟು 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 ದಾದಾ ಒಟ್ರಾಸಿ ಮಾತಾಡೋದಿಲ್ಲ ಗಾಯ್ಸ್. ಇನಿತ ವ್ಲಾಗ್ ನಿ ಡೆನ್ ಮಂತದಲ್ಲ ಎಲ್ಲದಲ್ಲ ತಿಕ್ಕ ಗಬ್ಬ ಬಾಯ್ ಹಂಡ್ರೆಡ್. ಲಂಗನ ಜೋಕುಲು ಎನ್ನ ಮರ್ಮಯೆ ಮಗಳು ಮರ್ಮಯೆ ನನಂಜಿ ಮರ್ಮಯೆ. ಓಡಗ್ಯಾ ಪೂರ್ತು ನೀ ಸಂತೆ. ಫಸ್ಟ್ ಕ್ವಶನ್ ಒಂಜಿ ಇಂಚಿನೆಯ ಮುಗು ಲರ್ಕ ಲರ್ಕ ಮಾತ್ರದಿಲ್ಲ ಬಾಸಿ ಗೆಟ್ನ ಮುಖ ತೆಲಿಪೇರೆ ಕಟ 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 ಒರ್ಚಿ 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 ಕುಳ್ಳು ಬಿಡು. ಗೆಸ್ ಮಾಡ್ಲಿಕ್ಕೆ ಅಂತ ಗೊತ್ತಾಯ್ತಲ್ಲ. ಅಯ್ಯೋ.